ಫ್ರೆಂಡ್ಸ್ ನಮಸ್ಕಾರ. ಇನಿ ನಮ್ಮ ಕೆರಿಂಗದ ಚಿಪ್ಸ್ ಮಲ್ಪುಗ ಒಂಜಿ ಸಿಂಪಲ್ ರೆಸಿಪಿ ಕೆರಿಂಗದ ಚಿಪ್ಸ್. ಕೆರೆಂಗಿದ ಚಿಪ್ಸ್ ಮಲ್ಪೆರೆ ನಮ್ಮ ಮುಲ್ಪ ಮಲ್ಲ ಸೈಜ್ದ ಕೆರೆಂಗಿಗೆ ತೊಂದ ಕೆರೆಂಗ್ ಕ್ಲೀನ್ ಮಲ್ತದು ಚೋಲಿ ಮಾತ ಗೆತ್ತದು ರೆಡಿ ಆತಂದು ನಾನು ಒಂದೇನು ಸ್ಲೈಸ್ ಮಲ್ಪೋಡು ಐಕ್ ಸ್ಲೈಸರ್ ಬೋಡು ನಮ್ಮಡ ಉಳ್ಳೈನೆ ಮಲ್ಲ ಸೈಜ್ದ ಮರತ್ತ ಸ್ಲೈಸರ್. ಈ ಬ್ಲೇಡ್ ಮಸ್ತ್ ಶಾರ್ಪ್ ಉಂಡು ಸ್ಲೈಸ್ ಮಲ್ಪನಾಗ ಜಾಗ್ರತೆ ಬೋಡಾಪುಂಡು. ನನ ಒಂಜಿ ಪಾತ್ರದ ಮಿತ್ ಸ್ಲೈಸರ್ ದೀತ್ ಕೆರೆಂಗ್ ಸ್ಲೈಸ್ ಮಲ್ಪುಗ ಕೆರೆಂಗ್ ಸ್ಲೈಸ್ ಮಲ್ತದಾಂಡ್ ತುಲೆ ಕರೆಕ್ಟ್ ಕಟ್ ಆತಂಡು ನನೊಂದು ಫ್ರೈ ಮಲ್ಪಡು ನೆಕ್ ನಾನ ದಾಲ ಮಿಕ್ಸ್ ಮಲ್ಪೆರೆ ಇಜ್ಜಿ ಎಣ್ಣೆ ಕೊದಿಯೊಂದು ಉಂಡು ಕೆರೆಂಗ್ ಕಟ್ ಮಲ್ದು ನಾವು ಎಣ್ಣೆಗೆ ಪಾಡ್ಗ ಫ್ರೈ ಆವಡು. ಇಂದು ಎಡ್ಡೆ ಫ್ರೈ ಆವಡು ಇಜ್ಜಿ ಚೂರು ಕಲರ್ ಚೇಂಜ್ ಆನಗನೆ ಇಂದು ಮಗದ್ದು ಪಾಡ್ಗ. ಫ್ರೆಂಡ್ಸ್ ನಮ್ಮ ಫುಡ್ ಆಫ್ ದ ಡೇ ಚಾನೆಲ್ ದ ರೆಸಿಪೀಸ್ ಮಾತ ನಿಕ್ಲೆಗೆ ಲೈಕ್ ಆಂಡ ನಮ್ಮ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಐಕ್ ನಿಕ್ಲು ಮಲ್ಪೊಡೈನೆ ಈತೆ ಈ ವಿಡಿಯೋದ ತೀರ್ತು ತೋಜುನ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಾಡ್ದು ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಟ್ಟುಗೋ ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ಕೆರೆಂಗಿದ ಚಿಪ್ಸ್ ರೆಡಿ ಆಂಡ್ ನಾನೊಂದು ಗೆಪ್ಪಲಿ ತುಲೆ ಇಂದು ಇತ್ತೆ ಪ್ಲೈನ್ ಚಿಪ್ಸ್ ನೆಕ್ ನಮ್ಮ ದಾಲ ಪಾಡ್ದಿಜ ಇಂದು ಚೂರು ಸಾಲ್ಟ್ ಅಂಡ್ ಸ್ಪೈಸಿ ಬೋಡುಂದಿತ್ತನ ನೆಕ್ ಚೂರು ಮುಂಚಿದ ಪೊಡಿಲ ಉಪ್ಪುಲ ಬಾಡ್ದು ಮಿಕ್ಸ್ ಮಲ್ಪೊಡು. ತುಲೆ ಇಂಚ ಶೋಕುಡೆ ಮಿಕ್ಸ್ ಮಲ್ಪುಗ ಸಾಲ್ಟ್ ಅಂಡ್ ಸ್ಪೈಸಿ ಚಿಪ್ಸ್ ಇತ್ತೆ ರೆಡಿ ಆಂಡ್ ಇಂದು ಒಂಜಿ ಸಿಂಪಲ್ ಆದ ಮಲ್ಪುನಂಚಿನ ರೆಸಿಪಿ ನಿಕುಲ್ಲ ಇಲ್ಲಲು ಈ ರೆಸಿಪಿ ಮಲ್ತಿರ್ತೂಲೆ ಬೊಕ್ಕ ನಮಕ್ ಕಮೆಂಟ್ಲ ಮಲ್ಪುಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಆಡೆ ಮುಟ್ಟ ಮಾತರಿಗ್ಲ ಬಾಯ್.